ಕೋಡೆ ನೈಟ್ ಅದು ನೆಕ್ಸ್ಟ್ ಡೇ ತಂದು ಈವ್ನಿಂಗ್ ಈವ್ನಿಂಗ್ ತಾನೆ ಈವ್ನಿಂಗ್ ಎಂಕ್ ರೆಡೇ ಜನ ಪಂಡ ಎಂಕ್ಲೆ ಡ್ಯೂಟಿ ಇತ್ತಂಡು 2 ಜನಕ್ಕೆ ಲಂಚ್ ಅದು 2 ಜನ ಬೈದ ಜೋಕು 2 ಜನ ಇಲ್ಲಡುಲ್ಲೇರ ಅಮ್ಮಲ್ಲಿ ಇಲ್ಲಡುಲ್ಲೇರು ಅಕ್ಕನಲ್ಲಿ ಕೊಲ್ಲೇರು ಇತ್ತಡೆ ಪೋಂದುಲ್ಲ ಅಂದಿವೆ ಚೂರು ಬೇಗ போடணும் வந்து ಎನ್ನಿನಿ ಇಂಕ್ಲೆಗ ಟೈಮ್ ಅಡ್ಜಸ್ಟ್ ಆಪುಚಿ ದಾನೆ ಸಿಂಪಲ್ ಅದು ಇತ ನೈಟ್ ಮೆಹಂದಿ ಉಂಟು ಎನ್ನ ಆಲ್ರೆಡಿ ಆತನು ಅವ್ ತೋಜು ಜಿತ್ತೆ ಪಾಡ್ದರ ಪಕ್ಕದ ಎತ್ತದ್ರಿ ಒಂಡೆ ಕಾಲಿ ಒಂಡೆಗೋಸ್ಕರ ಪಾಡ್ದದ ಎತ್ತದ ಆತನು ಅವ್ ತೋಜು ಜಿದಾಲ ದಯಪಂಡ ಒಂಚೂರು ಕೊಡ್ತು ದೀತುಂಡ ಕಲರ್ ಬೈದು ಅರ್ಜೆಂಟ್ ಓಕೆ ತುಕ್ಕ ನಾನು ಅಲ್ಪ ವಿಡಿಯೋ ಮಲ್ಪ ಟ್ರೈ ಮಲ್ಪೆ ಆಪು ಜೋಲು ಸಾಂಗ್ ಮಾಡ್ತಿರ್ತಾರ ಫುಲ್ ಡಿಜೆ ಆದ ದೀದಿ ಕುಪ್ಪೇರು ಅಂಚಾದ ಎಂಕ್ಲೆ ಕೋಡೆಲ್ಲ ಒಂಚೂರು ಬಂಗನೇನು ವಿಡಿಯೋ ಮಲ್ಪದೆ ಚೂರು ಮಲ್ತದೆ ತುಕೈನಿ ಎಂಕ್ಲ ಡ್ರೆಸ್ಸಿಂಗ್ ಅವನುಂಡು ಫುಲ್ ಇನ್ನ ಅದು ಯಾನು ಫೋಟೋ ಕುಂತಿಲ್ಲ ಕಾತುನಿಯ ಯಾನು ವಿಡಿಯೋ ಮಲ್ಪುನು ಬೇರೆ ಏಪರಕೇನು ಬೇರೆ ಯೂಟ್ಯೂಬ್ ಪಾಡು ಜಾರ ಅಂತ ಥ್ಯಾಂಕ್ ಯು ಎಂಕಲ ಫುಲ್ ಫ್ಯಾಮಿಲಿ ಅಡ ಪೂರ ಲೆಜ್ಜೇರ್ ಬಾಕ್ರ ಬೈಲ್ ಫ್ಯಾಮಿಲಿ ನಾನದ ಮುಲ್ಪರ ಜನಲ್ಲಿ ಬಾಕ್ರ ಬೈಲ್ ದೊಡಮನೆ ದೊಡಮ ದೊಡಮನ ಅತ್ತ ತಕ ಎಂತ ದೊಡಮ ಈ ರೆಂಗ್ಲಿಗೆ ಚಿಕ್ಕಮ್ಮ ಅವಳು ಬಕ್ಕ ಚಿಕ್ಕಮ್ಮ ಈ ರೆಂಗ್ ಅಂದದೆ ಅಂದದೆ ದೊಡಮತೆ ಆರ ಎಂತ ದೊಡಮತೆ ಈ ರಾಂಟಿ ಐತೆ ರಾಂಟಿ ಆತ ನಿಕ್ಕ ದೊಡಮತೆ ಅಜ್ಜ ಅಜ್ಜಜ್ಜೆ ಅಕ್ಕಗೆ ಅತ್ತಿಗೆ ಅಕ್ಕ ಅಕ್ಕ ಅಂದದೆ ಎಂಗ ಚಿಕ್ಕಮ್ಮ ತಾರು ಅನ್ನ ಮೇಕನ ಮೆಕ್ಕೆ ಎಂಕಲ ಸಂಬಂಧದ ಬಂದ ಚಿಕ್ಕಮ್ಮ ಚಿಕ್ಕಮ್ಮ ಅತ್ತ ಅಕ್ಕ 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 ಏನು ನನ್ನ ವಿದಾಯ ಮಾಡ್ತೀನಿ ಪ್ರೀತಿದ ಅಕ್ಕ ಮಸ್ತ್ ಬಣ್ಣ ಮಸ್ತ್ ಎಂಕ್ ಸಪೋರ್ಟ್ ಮಾಡ್ತಾರೆ ವಿಡಿಯೋ ಅನ್ತಾರೆ ಮದಿ ಮಲ್ಲ ಮದಿ ಅಕ್ಕ ಸ್ವಚ್ಛಪದನೆ ಇಜ್ಜಿ ಈಗ ಮದಿ ಮಲಿನಿತ ಬಾರಿ ಶೋಕ್ ರೆಡಿ ಆಗ್ತೀರಿ ಅಕ್ಕ ಬ್ಯೂಟಿಷಿಯನ್ ಇಂಗ್ಲಿಷ್ ಶೋಕ್ ಪೋಚರೆ ಮಾರನೇ ಬೇರೆ ಉಂಟು ಪಾರ್ಲರ್ದಲ್ಲಿ ಬೋಡಿತರ ಕಾಂಟ್ಯಾಕ್ಟ್ ಮಾಡ್ಲೆ ಬ್ಯೂಟಿಷಿಯನ್ಗೆ ಮಲ್ಪೇರಿ ಹೆಂಗ್ ಗೊತ್ತಿಜ್ಜಾಂಡು ಹೆಂಗ್ ಗೊತ್ತಿಜ್ಜ ಡ್ರೆಸ್ಸಿಂಗ್ ಮಲ್ಕೋರ ಓ ಅವೇ roti kan ramai tancap Ano ba nila? Ay, nala ka tuwa. Tuwa na, nala ka jono. Mama, nila nala ka jago dali ako. Dara na mande ni. Dire digla. Mama mari digla. De. Mama digla. Digla re ko par.
इतर पूरा मोबाइल लेकर ಎಂಕಲ ನೆಕ್ಸ್ಟ್ ಇದೆ ಎಂಗೇಜ್ಮೆಂಟ್ ಆಗುന്നുണ്ട് ಎಂಗೇಜ್ಮೆಂಟ್ ಆಗುತ್ತೆ video deh. Barpun betul le. YouTube udah ada. YouTube ada. Oh, ini kalau. Nana, ini penuh terpekan lu. Mana sama dah leh, siap leh. Mana sama leh. Nih. Kamu dah ketemu di kepala itu tanda ini. Tuan ni. Nana. Apa kau yang lupa lah sama kawan? Hei, dah lupa lah yang jauh tak? Mana apa? Ini lah. Mana itu? Mana itu? Mana itu? Air boleh keluar. Betul. Boleh jadi. Aja, aja. Margot. Margot. Ya tu betul betul. Ah, ini bos. Lede wajil lah. Kata lah. Asal kau tu kan. Album yang mana long vega ini lupa orang siapa dah. Vega bos. Ah, ada tu. ಅದು ಕುಲ್ತೀರು ಓ ಪಾಪಯ್ಯ ಲಾಸ್ಟ್ ಗುಂಪು 4 ಗಂಟೆ ಗುಂಪುನಿಂದೆ
ಗಂಟೆ 4 ಆಂಡು ಪಾಪ ಬರ್ಲೇರಿ ಒಂದು ಗಂಟೆ ಬಾಯಿಗೆ ನೆಕ್ಸ್ಟ್ ಮದಿ ಮಾಲೆಂಕಲ್ಲ ಐಕ್ ಗ್ರ್ಯಾಂಡ್ ಜಳ್ಳಿ